ಹಾಯ್ ಮಾತೆರೆಗಳ ನಮಸ್ಕಾರ. ರಾಮ್ದೀಪ್ಸ್ ಯೂಟ್ಯೂಬ್ ಚಾನಲ್ಗೆ ನಿಕ್ಲೆ ಸ್ವಾಗತ. ಯಾನು ಫ್ರೆಶ್ ಬಂಗುಡದೆ ತೊಂದು ಕುಡ್ಲದ ಸ್ಟೈಲ್ಡ್ ಗಜ್ ಮಲ್ತು ದೈತ ರೆಸಿಪಿ ನಿಕ್ಲೆಗೆ ತೋಜಪ್ಪ ಒಂದುಲ್ಲ ಬಂಗುಡೆ ಮೀನ್ದ ಕಜಿಪು ಅಂಡೆ ಏರಿಗೆ ಇಷ್ಟ ಹೆಚ್ಚು ಬನ್ನೆ ಆ ಕಜಿಪುಡ್ ನಮ್ಮ ರೆಡ್ ಬಾಯಿ ಒನಸು ಜಾಸ್ತಿ ಅಂತೂ ಗ್ಯಾರಂಟಿ ಉಂಟು. ಏರ್ ಪೂರ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ದು ಜರ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಅಂಚಿನ ಲೈಕ್ ಕೊರ್ಲೆ ಬೇಕು ಶೇರ್ ಮಲ್ಪುಲೆ ತುಲೆ ಅನ್ಮೂಲು ಫ್ರೆಶ್ ಮಲಮಲ್ಲ ಆಜಿ ಬಂಗುಡದೆ ತೊಂದೆ ನೇನತ್ತೆ ಕ್ಲೀನ್ ಮಲ್ತಿಗೆ ನೋಡು ಅಂದುತ್ತೆ ತುಲೆ ಬಿಸಲೆಡುಂಡು ಮಣ್ಣದ ಬಿಸಲೆಡುಂಡು ಅಂಚ ಅದು ಕಜಿಪ್ಲೆ ಯಾನು ಮಣ್ಣದ ಬಿಸಲೆಡೆ ಮಲ್ತೊಂದುಲ್ಲ ಮಣ್ಣದ ಬಿಸಲೆಡು ಮಲ್ತಿನ ಕಜಿಪ್ ಮಸ್ತ್ ಲಾಯ್ಕ್ ಆಗುಂಡು ಮೀನ್ದ ಕಜಿಪಂತೂ ಮಸ್ತ್ ಟೇಸ್ಟ್ ಆಗುಂಡು ಎಲಿ ಮೀನ್ ದತ್ತಂದ ಸ್ಟೀಲ್ದ ಬಾಜನಡು ಮೀನ್ದ ಕಜಿಪ್ ಮಲ್ಪುನಕುಲು ಅವರ ಮಣ್ಣದ ಬಿಸಲೆ ಕದೆ ತೊಂದು ಐಟು ಕಜಿಪ್ ಮಲ್ತು ತೂಲೆ ನಿಕ್ಲೆ ಗೊತ್ತಾಪುನು ಇಂಚಾಪು ಬಂದು ಖಂಡಿತ ನಿಕುಲು ಬೊಕ್ಕ ಮಣ್ಣದ ಬಿಸಲೆಡೆ ಕಜಿಪ್ ಮಲ್ಪರು ಕಜಿಪುಗ ಬೋಡೈನ ಸಾಮಾನು ತೂಕ ಸಾಮಾನು ಇದೇತ ಪಾಡೊಂದಿಲ್ಲ ಬಂದು ತುಲೆ ಮೂಜಿ ಚಮಚದಾತು ಸಂಬರಗೆ ತೊಂದಿಲ್ಲ ಅರ್ಧ ಚಮಚ ಸಾಸಿಮೆಗೆ ತೊಂದಿಲ್ಲ ಒಂಜಿ ಚಮಚ ಜೀರ್ದಿರಿ ಅರ್ಧ ಚಮಚ ಮೆತ್ತೆ ಪಾಡ್ಗ ಅಂಚನೆ ಅರ್ಧ ಚಮಚದಾತು ಎಡ್ಡೆ ಮುಂಚಿ ಪಾಡೊಂದಿಲ್ಲ ಐನೆಸಲು ಬೆಳ್ಳುಳ್ಳಿ ಪಾಡೊಂದಿಲ್ಲ ಪದ್ನೇನು ಘಾಟಿ ಮುಂಚಿದೆ ತೊಂದು ಐನು ಕುದ್ದೆ ಮುಂಚಿಗೆ ತೊಂಡೆ ಈತೇನು ಪೂರ ಒಟ್ಟಿಗೆ ನಮ್ಮೈತೆ ಪೊತ್ತುದಿಗೆ ತೊನ್ಗ ಪ್ರಯಾಣಿತೆ ಗ್ಯಾಸ್ ಇರ್ದಿಯೆ ನೆಕ್ಕೊಂಚೂರು ಅರ್ಧ ಚಮಚದಾತ ಎಣ್ಣೆ ಪಾಡ್ದು ಬೇವ್ರ ಸೊಪ್ಪು ಪಾಡೊಂದಿಲ್ಲ ಈತನೇನು ಶೋಕ್ ಮಲ್ತದು ಪೊತ್ತುಗ ಲಾಯ್ಕ್ ಪೊತ್ತುದಿಗೆ ತೊಂಡೆ ತುಲೆ ಅರ್ಧ ಗಂಟೆ ನೀರುಳ್ಳಿ ಪಾಡ್ದು ಪುಳೀತು ಪಾಡೊಂದಿಲ್ಲ ತುಲೆ ಅಂಚನೆ ಒಂಜಿ ಚಮಚದಾತು ಮಂಜಲ್ ಪಾಡೊಂದಿಲ್ಲ ಒಂಜಿ ಗಡಿ ತಾರಾಯಿ ಪೆರೆದಿಗೆ ತೊಂದೆ ತುಲೆ ಪೊತ್ತುದಿಗೆ ತೊಂದಿನ ಸಾಮಾನು ಬೊಕ್ಕ ಪೆರೆದಿತ್ತಿನ ತಾರಾಯಿನ ಇತ್ತ ಒಟ್ಟಿಗೆ ಪಾಡ್ದು ನಮ್ಮ ಕಡೆದು ಕೆತ್ತೊಂದು ಮುಲ್ತುಲೆ ಅರೆಪು ಕೊದಿನಾಗ ಪಾಡ್ರೆ ಶುಂಠಿ ನೆಲ್ಲಿಲ್ಲೆ ತೊಂಡು ಮಲ್ತಿದೆ ತೊಂದೆ ಇದು ಕಾಯಿ ಮುಂಚಿಗೆ ತೊಂದೆ ಅಂಚನೆ ಒಂಜಿ ಎಲ್ಲಿಯ ನೀರುಳ್ಳಿಗೆ ತೊಂದೆ ಬೊಕ್ಕೊಂಜಿ ಟೊಮೆಟ ಮೀನು ಕ್ಲೀನ್ ಮಲ್ತಾನಾಗ ಇಮೇಟು ಅರೆಪುಲ ಸನ್ನಾಡು ಇತನೆಕ್ 3 ದೀತಿನ ಟೊಮೆಟೊ ನೀರುಳ್ಳಿ ಪಾಡ್ಗ ಯಾನಿತ ಉಪ್ಪು ಪಾಡೊಂದುಲ್ಲ ಇತ ಒಂತೆ ಪಾಡೊಂದುಲ್ಲ ಬೊಕ್ಕ ತೂದು ಪಾಡ್ ನಾನು ಬೋಡಿತ್ತಂಡ ಅನಿಕ್ಲೆಗ್ ರುಚಿಗೆ ಬೋಡೈನತು ತೂದು ಉಪ್ಪು ಪಾಡ್ಲೆ ಅರೆಪುನು ಕೊದ್ದೆರ ಬುಡ್ಕ ಅವು ಸಮ ಅರೆಪು ನಮಕ್ ಬೇಯೋಡು ಅರೆಪು ಕೊದ್ದಿನ ತೂಕ ಅರೆಪು ಕೊದ್ದಿಂದ ಕ್ಲೀನ್ ಮಲ್ತಿದ್ನ ಮೀನಿನ ಪಾಡೋಡು ಇತ ಮೀನು ಪಾಡ್ದಾದ ನೆಕ್ಕ ಕೈಲ್ ಪಾಡ್ರ ಬಲ್ಲಿ ಬಿಸಿಲಿನ ತಿರ್ಗದಿಲ್ಲೋಡು ಈಜಿನ ಮೀನು ಪೊಡಿ ಆಪುಡು ಅಂಚ ತುಲೆ ಮೀನು ಪಾಡ್ನೊಕ್ಕಲ ಕಜಿಪು ಗೊತ್ತಿನ ಬಂಗುಡೆ ಮೀನ್ದ ಕಜಿಪು ರೆಡಿ ಅಂತುಲೆ
ಕಜಿಪ್ ಮಲ್ಪಂದಿನಕುಲು ಒರಂಚ ಕಜಿಪ್ ಮಲ್ಪದು ತೂಲೆ ಅಂಚನೆ ಇಡೀಗಿಂತ ರೆಸಿಪಿ ನಾನು ಮುಗಿತೊಂದಿರಲ್ಲ. ಸಬ್ಸ್ಕ್ರೈಬ್ ಮಲ್ಪುಲೆ ಚಾನಲನ್ನು. ಥ್ಯಾಂಕ್ ಯು.